ನಾಡಿದ್ದು ಸಂಡೆ ಆಟಿ ಅಮಾವಾಸ್ಯೆ ಅಲ್ಲ, ಅದಕ್ಕೆ ನೋಡಿ ಎಲ್ಲ ಕೋಳಿ ಎಲ್ಲ ರೆಡಿ ಮಾಡ್ತಿದ್ದಾರೆ ಈಗಲೇ. ಆಟಿ ಅಮಾವಾಸ್ಯೆ ಲಾಕ್ಡೌನ್ಗೆ ಓಪಣ್ಣ ತಮ್ಮೆ ಲಾಕ್ಡೌನ್ ಅಂತ ಆಟಿ ಅಮಾವಾಸ್ಯೆ ಇದ್ದಿದ್ದಾಲಿತ್ತು. ನರ್ಸ್ಲೇನಾ ಪ್ರಜ್ಜು ಮನೆ 4 ನರ್ಸ್ ಕೂಡ ಇಲ್ಲಿಗೆ ಬರ್ತಾ ಇರ್ತಾರೆ. ನೋಡಿ ಎಷ್ಟು ಚಂದ ಉಂಟು ನರ್ಸ್ಗಳು. ನಾವು ಇದಕ್ಕೆ ಕೋಳಿಗೆ ನರ್ಸ್ ಅಂತ ಹೇಳುದು, ಬಿಳಿ ಬಿಳಿ ಉಂಟಲ್ಲ ಅದಕ್ಕೆ. ನನ್ನ ರಡ್ಡು ಉಂಟು ನರ್ಸ್ ಮಕ್ಕಳು. ನಾನೆಲ್ಲ ಪೋಯಿ ನೀನಾದೇನಾ washing powder Nirma, washing powder Nirma, washing powder Nirma, ನಿನ್ನಪ್ಪ ಮಾಡಿದ ಕರ್ಮ ಬೆಳಪು ಬಂತು ಬಣ್ಣದ ಬಟ್ಟೆಗೆ ಪಳಪಳ ಹೊಳೆಪಿತ್ತು. ಬಟ್ಟೆ ತೊಳೆಯುವಾಗೆಲ್ಲ ಇವರು ವಿಡಿಯೋ ಮಾಡ್ತಾರೆ. ನಾನು ತುಂಬಾ ಚಂದ ಡ್ಯಾನ್ಸ್ ಮಾಡ್ತೀನಿ ಬಟ್ಟೆ ವಾಶ್ ಮಾಡುವಾಗ, ನೆಲ ಒರೆಸುವಾಗ, ಗುಡಿಸುವಾಗ ಎಲ್ಲ ತುಂಬಾ ಚಂದ ಡ್ಯಾನ್ಸ್ ಮಾಡ್ತಾ ಇರ್ತೀನಿ. ಹಾಗಾಗಿ ಕದ್ದು ಕದ್ದು ವಿಡಿಯೋ ತೆಗೆಯೋದು ನಾನು. ಸುಮ್ಮನೆ ಎಲ್ಲ ಲಾಟೆ ಇಂಚಿನ ಲಾಟೆ ಹಿಂಗ್ ಡ್ಯಾನ್ಸ್ ಮಾಡ್ತಾರೆ ಬರ್ಪುಜ. ಇಲ್ಲ ಎಷ್ಟು ಚಂದ ಡ್ಯಾನ್ಸ್ ಮಾಡ್ತೀನಿ ಗೊತ್ತಾ, ನನ್ನ ಡ್ಯಾನ್ಸ್ಗೆ ಎಷ್ಟು ಜನ ಫ್ಯಾನ್ಸ್. ಯೂಟ್ಯೂಬ್ ಅಲ್ಲಿ ಒಂದು ಸತಿ ಡ್ಯಾನ್ಸ್ ಮಾಡಿಲ್ಲ, ಮೊನ್ನೆ ಮಾಡಿದಲ್ಲ ಗೀತಾಂಜಲಿ. ಅದು ಡ್ಯಾನ್ಸ್, ಅದು ಡ್ಯಾನ್ಸ್, ಅದು ಡ್ಯಾನ್ಸ್ ಅಲ್ಲ, ಅದು ಅದು ಕೂಡ ಡ್ಯಾನ್ಸ್. ನೀನ್ ಮಾಡು ನೋಡುವ, ನಾನ್ ಮಾಡಿದಾಗ ನಿನ್ಗೆ ಆಗತ್ತಾ? ಆಗುತ್ತೆ. ನೀನು ಕ್ಯಾಮರಾಮನ್ ಸರ್ ಇದ್ರೆ ಎಲ್ಲ ಆಗುತ್ತೆ. ನಾನು ನೋಡು ಒಮ್ಮೆ ಡ್ಯಾನ್ಸ್ ಮಾಡಿದೆ ಮತ್ತೆ ಎಲ್ರು ಹೇಳ್ಬೇಕು, ಎಲ್ರು ಈ ಶ್ರುತಿಯ ಡ್ಯಾನ್ಸ್ ಎಂತ ದೇವರೇ. ಇಲ್ಲ ಲಕ್ಷ್ಮಿ ಅವರೇ, ನಿಮ್ಮ ಡ್ಯಾನ್ಸ್ ನೋಡುದಂದ್ರೆ ತುಂಬಾ ಖುಷಿ ಆಗುತ್ತೆ. ಡ್ಯಾನ್ಸ್ ಮಾಡಿ ಮಾಡಿ ಅಂತ ಹೇಳ್ಬೇಕು. ನನ್ನ ಡ್ಯಾನ್ಸ್, ನಾನು ಎಂತ ಡ್ಯಾನ್ಸ್ ಮಾಡ್ತಿದ್ದೆ ಗೊತ್ತಾ, ಅಪ್ಪಗಪ್ಪರ ಇಂಚಿನ ಡ್ಯಾನ್ಸ್ ಮಾಡ್ತಿದ್ದೆ. ಇತ್ತ ಮಾಡ್ತಾ ಮಾಡ್ತಿದ್ದೆ ಇತ್ತ ಕುಂಟಾರ್ದನಾಗ ಬಾಜನದಕ್ಕನಾಗಿದ್ವಿ, ಕುಂಟಾರ್ದನಾಗ ಮನ್ಪ ಅಡಿಪುನಾಗ ಒರೆಸುನಾಗ ಪುರ ಮಂತ ಒಂದಿಪ್ಪೆ ಮಾಮಿ ಇತ್ತೆಂಡ ಮನ್ಪಿಜಿ ಮಾಮಿನ ಇದ್ರೆ ನಾನು ವರ್ತಿ ವರ್ತಿ ಇಪ್ಪನಾಗ ಮಲ್ತೊಂದಿಪ್ಪೆ. ಕಾಲೇಜ್ ಪೋನಾಗ ಲಂಚನ ಮಲ್ತೊಂದಿತ್ತು. ಅಪ್ಪಗ ಮೆಗ್ಗೆ ಪುರ ತಮಾಷೆ ನಿಜ ಹೇಳ್ಬೇಕೊಂದು ಒರೆಸುನಾಗ ಒಬ್ಬರು ಡ್ಯಾನ್ಸ್ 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 ಮನ್ಪಿರ ಏರ್ಲಾ ಸಬ್ಸ್ಕ್ರೈಬ್ ಅನ್ಪೇರು ಮಾತಿರ್ಲ ಸಬ್ಸ್ಕ್ರೈಬ್ ಅನ್ಪೇರು ಒಂಜಿ 10 ಲಕ್ಷ ಡ್ಯಾನ್ಸ್ ಕತ್ತಿದ್ದ ಮಾತ್ರ ಸಬ್ಸ್ಕ್ರೈಬ್ ನಿನಗೆ ಡ್ಯಾನ್ಸ್ ಏತ್ ಎಡ್ಡೆ ಮನ್ಪೇರು ಗೊತ್ತುಂಟಾ? ಏತ್ ಎಡ್ಡೆ ಡ್ಯಾನ್ಸ್ ಮನ್ಪೇರು ಗೊತ್ತುಂಟಾ? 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 ಓ ರಾಮ, ಮಂಚಿನಕ್ಲು ತಲೆ ತಿರುಗುದು ಊರು ಬೇರೆ ಮಂಚಿನಕ್ಲು ತೀನಕ್ಲ ಪ್ರಜ್ಜು ಪ್ರಜ್ಜು ಗೊತ್ತು ನಾನು ಡ್ಯಾನ್ಸ್ ಮಾಡ್ತಾನೆ ಜನ ಸಮ್ಮಿನ ಮದಿಮೆಗೆ ಮಲ್ದ ಜನ ನಾನು ವೀಡಿಯೋ ಮಾಡಿದ ಜನ. ಓ ಪದ್ಯ ಪ್ರಜ್ಜು ಓ ಏತ್ ಏತ್ ಮಲ್ದೆ ನಾನು ಐದು ಲೈಕ್ ಮಲ್ದ. ನಾನು ಮೊನ್ನೆ ಸಮ್ಮಿ ಮದುವೆದು ಇಟ್ಟೊಮ್ಮೆ ರಿಸೆಪ್ಷನ್ ರಿಸೆಪ್ಷನ್ ವಿಡಿಯೋದಲ್ಲಿ ಡ್ಯಾನ್ಸ್ ಮಾಡಿಲ್ಲ, ಅದು ಮತ್ತೆ ಕ್ಲಿಯರ್ ಆಗಿ ಬಂದಿಲ್ಲ ಯಾವ ಡ್ಯಾನ್ಸ್. ನೀ ಕೇಳ ಕೇಳ ಮದುವೆ ಅಲ್ಲ ಸುಚ್ಚಿಲ್ಲ ಮಲ್ದ ಜನ ಅದು ಲೈಕ್ ಮಲ್ದರೆ ಮಲ್ದರೆ ಶೋಕ್ ಆತನ ಪಂತ ಗೊತ್ತು. ನೀ ಕೇಳ ನೀ ನೀ ಕೇಳ ಮತ್ತೊಂದೇ ಕೈ ಬೇನೆ ಹಾಕೊಂಡು ಕೈ ಬೇನೆ ಕೇಳ ಕೇಳ ಮದುವೆ ಇಷ್ಟೆಲ್ಲ ಏಕೆ ನಗುವೆ ಈಗಲೇ ಮದುವೆ ಅಮ್ಮೋರ ಪಾಸ್ ಮಂತಿ ಈಗಲೇ ನಮ್ಮಮ್ಮ ಲಾಟೆ ಬಿಡುದು ಎನ್ನಮ್ಮ ಲಾಟೆ ಉಡುಪುನ ಇದು ಇನಿ ಉಲ್ಪದ ಸಮಾಚಾರ. ನಮ್ಮ ಲಾಟೆ ಉಡುಪುನ ಉಲ್ಪದ ಇನಿತ ವಿಚಾರ. ಇವರಿಬ್ರು ಸಹ ಸರಿ ಇಲ್ಲ ಆಯ್ತು ಇವತ್ತು. ಇನಿ ಮಕ್ಕಳು ಸರಿ ಇಜ್ಜೇರು ನೆಕ್ಲಿ ನಿಮ್ಮ ಮಕ್ಕಳ ಪಾತ್ರದಲ್ಲ ಪ್ರಯೋಜನ ಇಜ್ಜಿ ಪಾತ್ರ ಕೆತ್ತಿ ನಿಗಲ್ ಮಾತ ಸುದೀಪೋಡು ಅಮ್ಮ ಗೀತಾಂಜಲಿದ ಪಾರ್ದಿಪೇರು ಡಿಸ್ಟ್ರಿಬ್ಯೂಷನ್ ಎಂಚಿನ ಡಿಸ್ಟ್ರಿಬ್ಯೂಷನ್ ಬಾಕ್ಸ್. ಆ ಡಿಸ್ಟ್ರಿಬ್ಯೂಷನ್ ಸರಿ ಪಾತಿರ ಅವು ಚೂರ ಎಂಚಿನ ಕನ್ನಡ ಪಾತಿರ ಬಲ್ತದೆ ಡಿಸ್ಟ್ರಿಬ್ಯೂಷನ್ ಅವು ಎಂಚಿನ ನಂಜಿ ಬಾಕ್ಸ್ ಐಟು ಮಾತಾಡ್ಲಿಕ್ಕೆ ಬರುದಿಲ್ಲ, ಇಂಗ್ಲಿಷ್ ಮಾತಾಡ್ಲಿಕ್ಕೆ ಬರುದಿಲ್ಲ. ಡಿಸ್ಕ್ರಿಪ್ಷನ್ ಬಾಕ್ಸ್ ಎಂಚಿನ ಬನ್ನಿ ಅದೇ ಈರಾಗ ಬಾರಿ ಗೊತ್ತ ಸ್ವಲ್ಪ ದಿನ ನೀರಾಗ ಇಂಗ್ಲಿಷ್ ಮಾತಾಡಿ. ಇನ್ನೊಬ್ರು ಇದ್ದಾರೆ ನೋಡಿ, ಪ್ರಜ್ಜು ಸಬ್ಸ್ಕ್ರೈಬ್ ಮಾಡಿ, ಪ್ರಜ್ಜು ಪ್ರಜ್ಜು ಸಬ್ಸ್ಕ್ರೈಬ್ ಮಾಡಿ, ಪ್ರಜ್ಜು ವರ ಪ್ರಜ್ಜು ವರ ವರ ಡಿಸ್ಕ್ರಿಪ್ಷನ್ ಡಿಸ್ಕ್ರಿಪ್ಷನ್ ವರ ಫನ್ ಪ್ರಜ್ಜು ಸಪೋರ್ಟ್ ಮಾಡಿ, ಸಪೋರ್ಟ್ ಮಾಡಿ, ಒಮ್ಮೆ ಸಬ್ಸ್ಕ್ರೈಬ್ ಮಾಡಿ, ಸಬ್ಸ್ಕ್ರೈಬ್ ಮಾಡಿ. ಫನ್ ಪ್ರಜ್ಜು ಫನ್ ಫನ್ ಪ್ರಜ್ಜು. ಹಾ ಮುಚ್ಚಂದೆ ಬನ್ನಿ ಮೋನೆ ಮುಚ್ಚಂದೆ ಅಮ್ಮರ ಕರ್ಲಿ ಟೈಮ್ ಪೋಪುಂಡು ಬೊಕ್ಕ ಒಮ್ಮೆ ಓಲ್ಡ್ ಬೆಚ್ಚಾಡಿದೀವೇರು ಮೊಕ್ಕಲ ಎಂಚಿನಪ್ಪ ಅಂದು ಪನ್ನು ಮಾರ ಸಬ್ಸ್ಕ್ರೈಬ್ ಪನ್. ಹಾ ಹೊರ ಹೊರ ಬನ್ನಿ ಹೊರ ಬನ್ನಿ. ನಾನು ಬಂದಿದ್ದಲ್ಲ ಡಿಸ್ಕ್ರಿಪ್ಷನ್ ಬಾಕ್ಸ್ ಎಂಚಿನ ಬಾಕ್ಸ್ ಎಂಚಿನ ನಿಜ ಎಂಚ ಇಂಟೆಲಿಜೆಂಟ್ ಡಿಸ್ಕ್ರಿಪ್ಷನ್ ಬಾಕ್ಸ್ ಅಂತಪ್ಪ ಮಲ್ಲ ಇಂಟೆಲಿಜೆಂಟ್ ಸ್ಟೂಡೆಂಟ್ ಸಬ್ಸ್ಕ್ರೈಬ್ ನೋಡಿ, ಸಬ್ಸ್ಕ್ರೈಬ್ ಮಾಡಿ ಲಕ್ಷ್ಮೀ ಸಬ್ಸ್ಕ್ರೈಬ್ ಮಾಡಿ. ಮೊನ್ನೆ ಮೊನ್ನೆ ಹಾಕಿದ್ರಲ್ವಾ, ಅದ್ರಲ್ಲಿ ಮಾಲ್ತಿದ್ರು ಮಾಲಂದಿದ್ದಾರೆ ಮೂಲ ಬ್ರಾಂಚ್ ಪ್ಲೇಟ್ ಇಟ್ಟು ಪೂದಾಕು ನಂಬರ್ ಮಾಲಂದಿತ್ತಾರೆ ಮಿತ್ತು ಪೂದಾಕಿರೋದ ದಿನ ಪಚ್ಚನ್ನ ವಿಡಿಯೋ ಬಂದಿದ್ದೀನ ಮಿತ್ತು ಪೂದಾಕದೇರತ ಕೈಟಿ ಮಾತಂದ್ರೆ ಪೂದಾಕದೇರು ಒಗ ತಿರ್ಗಿ ಮಾಡ್ದೇರು ನಮ್ಮ ಕೃಷ್ಣಪ್ಪ ಲಕ್ಕಿ ಇನಿತವಳು ಹಂಗ ಮುಗಿತಂದಿಲ್ಲ ಜೈರಾದ ಕೃಷ್ಣ ಮಸ್ತ್ ಬೋರ ಒಂದುಂಡು ಮುಲ್ಪ ದಾಲ ಮಂತಂದು ಹುಷಾರಿಚ್ಚಿನ ಇದೇ ಬಳೆ ನಮ್ಮ ಡಾಕ್ಟರ್ ನಡೆ ಡಾಕ್ಟರ್ ವೀರ ಪುದರಿಂಚ ಆರ್ಟಿಫಿಷಿಯಲ್ ಡಾಕ್ಟರ್ ಎಂಚಿನ ಹುಷಾರಿಜ್ಜಿನ ವಾ ಡಾಕ್ಟರ್ ಮೆಂಟಲ್ ಮೆಂಟಲ್ ಡಾಕ್ಟರ್ ಆಯನೇ ಮೆಂಟಲ್ ತಾಯಿನೇ ವಲ್ಲ ಮೆಂಟಲ್ ನನ್ನ ಮೆಂಟಲ್ ಕೊರ್ಪಿನ ಆಯ್ ಜಾಸ್ತಿ ಮೆಂಟಲ್. ನಾಡಿದ್ದು ಏಪ ಆಟಿ ಅಮಾವಾಸ್ಯೆ ಆಯ್ತಲ್ಲ, ಭಾನುವಾರ ಆಟಿ ಅಮಾವಾಸ್ಯೆಗೆ ಆಟಿ ಅಮಾವಾಸ್ಯೆ. ಇಲ್ಲಿ ಆಟಿ ಅಮಾವಾಸ್ಯೆ ಅಂದ್ರೆ ಗ್ರ್ಯಾಂಡ್ ಅಂದ್ರೆ ಅದೇ ಕೋಳಿ ಕಟ್ಟ ಅಂತೆಲ್ಲ ಅದೆಲ್ಲ ಮಾಡ್ತಾರೆ ಇಲ್ಲಿ. ಈ ಸಲ ಅದೇ ಸಂಡೇ ಮತ್ತೆ ಶನಿವಾರ ಮತ್ತೆ ಭಾನುವಾರ ಲಾಕ್ಡೌನ್ ಆಯ್ತಲ್ಲ, ಇಲ್ಲಾಂದ್ರೆ ಅತ್ತಿಗೆ ಅವರೆಲ್ಲ ಬರ್ತಾ ಇದ್ರು, ಬರ್ಬೋದು ಸೋಮವಾರಕ್ಕೆ ಬರ್ತಾರೆ. ಇಲ್ಲಾಂದ್ರೆ ಕೊಟ್ಟಿಗೆ ಕೋಳಿ ಸಾರು ಎಲ್ಲ ಮಾಡ್ಲಿಕ್ಕಿದೆ. ಸೋಮವಾರಕ್ಕೆ ಇತ್ತು ನೋಡಿ ಬುಕ್ಕುದು ಬುರಾಣಿಯ ಪದ್ಯ ಬಾಳ್ತದೆಯ ಅವೇ ಗೀತಾಂಜಲಿದ ಅದಕ್ಕೆ ಫ್ರೆಂಡ್ ಹೊತ್ತಿಗೆ ಏನು ಈರಗೆ ರಡ್ಡು ಜೋಕ್ಲ ಇರ್ಬೋದು ಮದಿಮೆ ಅದು ರಡ್ಡು ಜೋಕ್ಲ ಅಂಡಲ್ಲ ಏರ್ಲ ದಾಲ ಪನ್ಪುಜೇರ ಪಂಡ ಮಾಮಿ ಪೂರ ನೆರ್ಪುಜೇರ ಅಂತ ನನ್ನ ಫ್ರೆಂಡ್ ಹೊತ್ತಿ ಇಜ್ಜಂಗೆ ದಾಲ ಅಂಚ ನೆರ್ಪುಜೇರ. ಮೊನ್ನೆ ಒಬ್ರು ನನ್ನ ಫ್ರೆಂಡ್ ಕೇಳಿದ್ದು ಗೀತಾಂಜಲಿ ಆಲ್ಬಮ್ ಸಾಂಗ್ ಮಾಡಿದಲ್ಲ, ನಿಮ್ಗೆ 2 ಮಕ್ಕಳಾಗಿದೆ, ಮದುವೆಲಾಗಿದೆ, ಮನೇಲಿ ಅತ್ತೆ ಎಲ್ಲ ಇದ್ದಾರಲ್ಲ, ಬೈಯೋದಿಲ್ವಾ ಅಂತ ಕೇಳಿದ್ರು. ಹಾಗೇನಿಲ್ಲ, ಏನು ಹೇಳೋದಿಲ್ಲ ಅಂದೆ. ಅತ್ತೆ ಕೂಡ ತೋರಿಸಿದ್ದೆ ನಾನು, ಏನು ಹೇಳಿಲ್ಲ ಅವರಿಗೆ, ಏನು ಹೇಳಿಲ್ಲ ಅವರು. ಅಂಥದ್ದೇನಿಲ್ಲ, ಮನೇಲೇನು ಬೈಯೋದಿಲ್ಲ, ಏನೋ ಒಂದು ಮಾಡ್ತಿದ್ದಾಳೆ ಮಾಡ್ಲಿ ಅಂತ. ಅದ್ರಿಂದ ಅವ್ರಿಗೆ ಹರ್ಟ್ ಆಗದಿದ್ರೆ ಆಯ್ತಲ್ಲ ತನಿಷ್. ನಮ್ಮ ಕೆಲಸ ನಮ್ಗೆ ಯಾವ ಇಷ್ಟನೋ ಅದು ಮಾಡ್ಬೇಕು, ಬಟ್ ಅದು ಬೇರೆಯವರಿಗೆ ನೋವು ಕೊಡ್ಬೇಕು. ಆಯ್ತಾ? ಆಯ ಕಡೆ ಐನು ಬಸ್ ಅಂದು ಪನೊಂದಿತ್ತೆ ಸುಮ್ನಾನು ಸುಮ್ನಾಗ್ಲ ಬಸ್ ಮಗ್ಲ ವ್ಯತ್ಯಾಸನೇ ಗೊತ್ತಾಪುಜ್ಜಿ. ಹಾಗೆ ಮೊನ್ನೆ ಗೀತಾಂಜಲಿ ವಿಡಿಯೋ ಮಾಡಿದಲ್ಲ, ಆಗ ಕೆಲವೊಂದು ಸಣ್ಣ ಸಣ್ಣ ಕ್ಲಿಪ್ಸ್ ಎಲ್ಲ ಇದೆ, ಸಣ್ಣ ಸಣ್ಣ ವಿಡಿಯೋಸ್ ಎಲ್ಲ ಇದೆ, ಅದನ್ನ ಒಂದ್ಸಲ ಹಾಕ್ತೀನಿ ನೋಡಿ. ನನಗೆ ತುಂಬಾ ತಮಾಷೆ ಮಾಡ್ತಾ ಇದ್ದ ಪಚ್ಚು ವಿಡಿಯೋ ತೆಗೆಯುವಾಗ, ಎಂತ ಆಂಟಿ ಈ ತರ ಓಲಾಡ್ತೀರಾ ಅಂತ. ಹಾಗೆ ಫನ್ನಿ ಆಗಿತ್ತು. ಬಟ್ ಎಲ್ಲ ವಿಡಿಯೋಸ್ ಇರಲಿಲ್ಲ, ಸ್ವಲ್ಪ ಸ್ವಲ್ಪ ಇದೆ. ಅವ್ನು ಬೇಕಾದಷ್ಟು ಮಾತ್ರ ವಿಡಿಯೋ ತೆಗೆದಿದ್ದು, ಅದನ್ನ ಒಂದ್ಸಲ ನೀವು ನೋಡ್ಕೊಂಡ್ ಬನ್ನಿ. ಪಿಂಕ್ ಬಾಡಿ, pink green, pink body, black and black, black body. ಹೇ ಒಂದು ಅಮ್ಮ ಚೂರು ಪಿಂಕ್ ಎಲ್ಲೇ ಬಾಡ್ಲಿ ಅಮ್ಮಲ್ಲ ಅಂಜಿ ನೆನಪಾಯಿ. ಅಮ್ಮ ಚಪ್ಪಲ್ ಬಸ ತಾಡಿ ಚಪ್ಪಲ ಚಪ್ಪಲ್ ನೆಕ್ಸ್ಟ್ ನನ್ನ ಪಕ್ಕಡ ಬಂತೊಂದು ಧೈರ್ಯ ಬುಕ್ಕ ಪಾಡುಡಿರ್ಪ ಟ್ಯಾಂಕ್. ಪೊಕ್ಕಡ ತಿರುಗಲೆ ಎಲ್ಲ ಪ್ಲೇಮ. ಹ್ಮ್ ಹ್ಮ್ ಆಯ್ತಾ come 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 come. Da. Ah. ಅಮ್ಮ ದಾಟ ಮಾಡ್ಕೊಂಡು ಎಡ್ತು ಕಬಲಿ ಹೋಯ್ ನಿಖಿಲ್ದಾತೆ ಕಂಡನಿ ಬಿಡಿದ ಅವಳು ಪಾತಿರೊಂದಿಲ್ಲಾರೋ ಆ ಇಲ್ಲ ಅಲ್ಲಿ ಜಾಗಿದ್ದಾನೆ ಕವಲು ಪಾತಿರು ನಾನು ಕಂಡನಿ ಬಿಡದಿ ತೂಲಮ್ಮೆ ಅಮ್ಮನ ಅಮ್ಮಗಳ ಪಪ್ಪಗಳ ಪ್ರೈವೇಸಿ ಇಜ್ಜಿಗಲ್ಲ ಅವಳು ಬೋದು ಪಾತಿರು ತೋಟಾಡಿ ದಾದ ಬೇಲೆ ಮೆನ್ನ ಬತ್ತಿಂಡು ಬಾಣ ಆ ಆ ಆ ಆ ಹಾ ಆಟಿ ಸ್ಪೆಷಲ್. ಹೌದಾ ಯಾವಲ್ ದೀಪನು ಮರ್ಲೇನಿ ತೂಲೆ ಜೋಕ್ಲೆಗ್ ಮೊಬೈಲ್ ಬತ್ತಿ ಬೊಕ್ಕ ಜೋಕುಲ್ನ ಅವಸ್ಥೆನು ತೂಲೆ ನಿಕುಲು ತೂಲೆ ಒಂಜಿ ರಡ್ಡು ಮೂಜಿ ಎಂಚಿನ ತೂಪುನು ಶಾರ್ಟ್ಸ್ಗೆ ಇಂದು ಜೋಕ್ಲೆನ ಅವಸ್ಥೆ. ಈ ಆನ್ಲೈನ್ ಕ್ಲಾಸ್ ಹಿಡ್ದಾರ ಈ ಮೊಬೈಲ್ ತಿಕ್ಕದು ಬಾರಿ ಎಡ್ಡೆ ಆತಂಡು ಅದಾ. ಮೊನ್ನೆ ಮೊಬೈಲ್ ಅಂಗಡಿ ಅವ್ರು ಹೇಳ್ತಾ ಇದ್ರು ಈಗ ಆನ್ಲೈನ್ ಕ್ಲಾಸ್ ಸ್ಟಾರ್ಟ್ ಆಗಿ ಮೊಬೈಲ್ ಸೇಲೆ ಸೇಲ್ ಅಂತೆ. ಬಂದು 2 ದಿನಕ್ಕೆ ಮೊಬೈಲ್ ಎಲ್ಲ ಖಾಲಿ. ಕಾರಣ ಇದೆ. ಏಯ್ ಮೊಬೈಲ್ ದೀಪರೇಜ ಪೊಲದೆ ದಿಲದ ಪೊಲದೆ ಪೊಲದೆ ಪ್ರಜ್ಜು ನಾನೇ ಫಂಡ ಅರ್ಥ ಅಪ್ಪು ಜನಿಕೋ ಅಬ್ಬಾ ದೇವರೇ ಜೋಕುಲೆ ನಿಕ್ಲು ನಿಕ್ಲು ಶಾಲೆಗೆ ದಾಯಿ ಬೋಪುನು ಮೊಬೈಲ್ ಹತ್ತಿರ ನಿಕ್ಲು ಬೋಪುನು ಆನ್ಲೈನ್ ಕ್ಲಾಸ್ ಬಂಡದು ಶಾರ್ಟ್ಸ್ ಆನ್ಲೈನ್ ಕ್ಲಾಸ್ ಬಂಡದು ನಿಕ್ಲು ಉಂದೆ ತೂಪುನ ನಿಕ್ಲು ಅಂದ. ಮತ್ತೆ ಅಮ್ಮೆರಡ ಫಂಡದ್ರ ಅಡ್ಡು ಬುಡ್ಪೇರಂಡು ತುಲ ಅಮ್ಮೆರಡ ಫಂಡದ್ರ ಅಡ್ಡು ಬುಡ್ರಂಡು ಮಗಲ ಮೊಬೈಲ್ ಓದಿತ್ತನ ಏರು ಎಡ್ದು ಓದಿತ್ತನ ಅಮ್ಮನ ಅಣ್ಣ ಉಂತೆ ಅನಿತ ಪವಿಂದ್ರ ಅಣ್ಣಡ ಪನ್ಪೆ ನಿನ್ನ ಅಣ್ಣಡ ಪನ್ಪೆ ಪಚ್ಚು ಮುಲ್ತೂಲ ಪ್ರಜ್ಜು ಮೊಬೈಲ್ ದಾದಾ ಶಾರ್ಟ್ಸ್ ಇಂಚು ನನ್ನ ಪುರ ತೂಪೆ ಓದುಜ್ಜೆ ನ ಬಾಳದ ಗಂಜಿಗೆ ಪಾಡಿ ಮಂಗ ಮೊಬೈಲ್ ಬೂರುಂಡದಾನೆ ಕೊರ್ರುವ ಬೊಕ್ಕ ಈಯೆ ಪೊಸದ್ ಎತ್ತುಕೊರಿ ಅಣ್ಣಂಡು ಗೊತ್ತುಂಡ ಎನ್ನ ಲೈಫ್ ಇತ್ತ ಇಪ್ಪು ನಾನೆ ಮೊಬೈಲ್ ಇಡು ಗೊತ್ತ ನಿಕ್ಕು. ನಿಜ ಬಟ್ ಎಂಕಿದ್ದೆ ಯೂಟ್ಯೂಬ್ ಸ್ಟಾರ್ಟ್ ಮಲ್ದಿಬೇಕು ಬೋರ್ಡ್ ಆಯ್ತು ಅರ್ಧ ಬುಡ್ರ ಅಪ್ಪುಣ ನೈನು ಇದ್ದೂರವ ಇದು ಇಂಚಪ್ಪ ಮೊಬೈಲ್ ಅವೇ ಪಂತೆ ಆಯ್ತಾ ಯೂಟ್ಯೂಬ್ ಒಂಜಿ ಪಾಡ್ರ ವಿಡಿಯೋ ಪಾಡ್ರ ಒಂದಿಜ ಒಂಜಿ ಬೇಜಾರ ಉಂಡವೆ ನಿಂಗೆ ಮೊಬೈಲ್ ಎಲ್ಲ ಬೋರ್ಡ್ ಅವಶ್ಯಕತೆ ಇಜ್ಜಿಂದು. ಯಾವ ಯಾವ ನಿಕ್ ಪಾತ್ರೆಲ್ಲ ಗೊತ್ತಿಜ್ಜಿ ಫಸ್ಟ್ ಆಫ್ ಆಲ್ ಮುಚ್ಚಿ ಬಾಯ್. ಅದೇ ಕೃಷ್ಣ ಎನ್ನ ಕೃಷ್ಣಗ ಮಾತ್ರ ಗೊತ್ತ. ಅದೇ ಕೃಷ್ಣ ಅಂದೇ ಕೃಷ್ಣ ಮಂಗರು ಹೌದೇ ಕಲ್ಲು ಯಾವ ಹೊಸ ಗಾಡಿ ಪೋವು ಆವಪ್ಪ ತಪ್ಪಂಡು ಎನ್ನವೇ ತಪ್ಪಂಡು ಪೋ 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 ಬಲ ಶುರು ಮೆಗ್ಗ್ಯಾಗ ಉಣ್ಪಲ ಬಲ ಅವಂಡ ಮನ್ಪು ಬಲ ಪೊಕ್ಕ ಪಾತ್ರೆ ಉಂಕುಲು ಒಂದು ಇಂದು ಕ್ರಾಫ್ಟ್ ಮಂತ್ ಮಂತ್ ದೇವರೇ ಎಲ್ಲ ಗೇಮ್ ಬುಕ್ ಮನ್ಪೆ. ನಾನು ನಿಮಗೆ ಕ್ರಾಫ್ಟ್ ಮಾಡಿದನ್ನು ತೋರಿಸ್ಲಾ ಬೇಡವಾ? ಕಮೆಂಟ್ ಮಾಡಿ ತಿಳಿಸಿ. ಬೇಕಂದ್ರೆ ನಾಳೆ ನಾನು ಗೇಮ್ ಬುಕ್ ಮಾಡ್ತೀನಿ. ಕಮೆಂಟ್ ಮಾಡಿ ತಿಳಿಸಿ. ಬೇಡ ಅಂದ್ರೆ ಬೇಡ, ಬೇಕಂದ್ರೆ ಬೇಕು. ಮಳೆಗೆ ಫುಲ್ ಸುಣ್ಣ ಹಾಕಿದ್ದಾರೆ. ಇದೆಲ್ಲ ಇನ್ನು ಮಳೆ ಒಳಗಡೆ ಹೋಗ್ತದೆ ಸುಣ್ಣ, ಅದು ಜಾರ್ತದಲ್ಲ ಅದಕ್ಕೆ ಸುಣ್ಣ ಹಾಕಿದ್ದು. ಕುಮ್ಮೈ ಕುಮ್ಮೈ ಜಾರ್ಲಿಕ್ಕೆ. ಇನ್ನು ನಾಯಿದು ಹೆಜ್ಜೆ ಮನುಷ್ಯರ ಹೆಜ್ಜೆ ಎಲ್ಲ ಮನೆ ಒಳಗಡೆ ಸಿಟ್ ಔಟ್ ಅಲ್ಲಿ. ಆಯ್ತಾ ಕೃಷ್ಣ? ಆಯ್ತು ಆಯ್ತಾ? ದೊಡ್ಡಪ್ಪಲ್ಲ ಕೃಷ್ಣ, ದೊಡ್ಡಪ್ಪಲ್ಲ ದೊಡ್ಡಪ್ಪಲ್ಲ ದೊಡ್ಡಮಲ್ಲ ದೊಡ್ಡಪ್ಪಲ್ಲ ದೊಡ್ಡಪ್ಪಲ್ಲ ಇತ್ತ ಬೂರದೆ ಮಾರಯ್ಯ ದೇವರ ಚಪ್ಪಲ್ಲ ಬಾರ್ದು. ಎಂತದ ತೋಟದಲ್ಲಿ ಆ ಬೂರ್ಯಾರ ಎಂತದ ಸೇರ್ಕೊಂಡು ಮಾಡ್ತಿದ್ದಾರೆ ಮಕ್ಕಳು. ಬಾ ಮೂಲು ಬೂರ್ನ ಉಂಡತ್ತ ದಾಲ ತಿಕ್ಕಂದು ಹಿಂಗೆ ಇಳಿಜಾರಿದೆ. ಇಲ್ಲಿ ಎಲ್ಲ ತೋಟದ್ದು ನಮ್ದೆಲ್ಲ ತೋಟದ್ದು, ನಾವು ಎಷ್ಟು ತೋಟ ಇದೆ ಎಲ್ಲ ತೋಟದ ದಾರಿ ಹಿಂಗೆ. ದಾದಂಬೆ ಕೋಲ ನಿಕ್ಲನ ಕಾಡು ಚಪ್ಪಲ್ಲ ಕಾಡಂಬೆ ಇದ್ದಿಜ್ಜೆ ಅಂತ. ಓ ನೀರು ತುಲೆ ಎತ್ತು ಕ್ಲೀನ್ ಉಂಡು ಬಾ. ಎನ್ನ ಮೊಬೈಲ್ ಮಾರಯ್ಯ ನಿಕ್ಲ ರಾಪಟ್ಟ ದೀಪಟ್ಟಿ ಗಿಡ ಎನ್ನ ಮೊಬೈಲ್ ಪೋಯಿಸಿ ವಿಶ್ವ ಪೆಟ್ಟದನ್ಪ. ನಾ ನರ್ಸ್ ಬರ್ತೇನೆ ತುಲ ನರ್ಸ್ ನರ್ಸ್ ನಕ್ಲು ಬರ್ತೇನೆ ನರ್ಸ್ ನಕ್ಲು ನರ್ಸ್ ನಕ್ಲಿ ಕೊಂಚ ಆಸ್ಪತ್ರೆ ಕಟ್ಟವಡ ದೇವರೇ ನಿಕ್ಲು ಮನ್ಪುಣನೆ ನಿಕ್ಲು ರಾಪಟ್ಟ ನಿಕ್ಲು ಸಣ್ಣ ವಿಶ್ವ ಪೆಟ್ಟಿನ ಪದುಲ ನಿಖಿಲ್ ದಾದ ದಾದ ಮಲ್ಪುಂದಾದ ಪಾಪು ಪಾಪು నా లెప్పునా ప్రచ్చు అమ్మ లెప్పారు. ಒಂದು ವಾ ಪಾಪು ಮಾರಾಯ. ಹೆಂಗೊಚ್ಚು ಆಂಟಿ ಓರ ಓರ ನೀರು ಕುಡಿಯರು ಅಣ್ಣ ಸೂರ್ಯನ ಪೊಗ್ಗಿಂಗ ಎನ್ನ ರಿಯೋಪನ ಅವತ್ತು ದಾದಿಕುಂಬೆ ಪಾಪ ಅಲ್ವನ ಜಂಟಿನ ಫೋನ್ ಅನ್ಪುನ ಮುಲ್ತು ಲೆತ್ತ ಬಾ ನಮ್ಮಗ್ ಫೋನ್ ಅನ್ಪ್ಲೇಂದು ಏ ಅವು ಒಯ್ಕ್ ಬಾಪು ತುಕ ಐಟೋರ ಬಾಲ ತುಕ ನೀರು ಮಾತ್ರ ಬಾರಿ ಕ್ಲೀನ್ ಉಂಡದ ಬರ್ಚಿ ಬರ್ಚಿ ಇನ್ನ ಯಾನು ಬೂರ್ನ ನಮ್ಮಲ್ಲಿ ಇವ್ರದ್ದು ನೋಡಿ ಸರ್ಬಿದುಲ್ಲ ಸರ್ಬಿ ನೋಡಿ ಇವ್ರದ್ದು ಅವರ ಬೂರೋಡು ಕುತ ಮಂಡೆ ಸರಿ ಇವ್ರ ಜೊತೆ ಇರೋಕೆ ಹೆದ್ರಿಕೆ ಆಗುತ್ತೆ. ಎಲ್ಲಿ ಮೊಬೈಲ್ ಬೀಳುತ್ತೋ ಅಂತ. ದೇವ್ರೇ ನಾನ್ ಬಿದ್ರು ಬರೋದಿಲ್ಲ, ನನ್ನ ಮೊಬೈಲ್ ಬೀಳ್ಬಾರ್ದಪ್ಪ. ಅಥವಾ ಆ ಲೆಕ್ಕದ ಪಾಪ ಮಾರೆ ಆಯ್ತು ನಡಪೆರ ಪುಣ ಅವನು ಕಟ್ ಮಾಡ್ಕೊಂಡಿದ್ದಾನೆ. ನೋಡಿ ನೋಡಿ ಕೈ ನೋಡಿ ಸ್ವಲ್ಪ ಬೂರ್ದಿನಿ ಎಂತ ಇವರು ಭಾನುವಾರ ಆಟಿ ಅಮಾವಾಸ್ಯೆ ಅಂತ ಬಾರಿ ಖುಷಿಯಲ್ಲಿ ಇದ್ರು. ಆಟಿ ಅಮಾವಾಸ್ಯೆಗೆ ಕೋಳಿ ಕಟ್ಟೆಗೆಲ್ಲ ಹೋಗ್ಬೋದು ಅಂತ. ಇವಾಗ ಸೋಮವಾರಕ್ಕೆ ಇದಾಯ್ತು ಅಥವಾ ಸೋಮವಾರ ಸೋಮವಾರ ಆಯ್ತಲ್ಲ. ಅದು ಕ್ಲಾಸ್ ಉಂಡತ್ತ ಜಿಂಗು ಚಕ್ಕ ಜಿಂಗು ಚಕ್ಕ ಆಸೆ ಇಪ್ಪು ನಟ್ಟಿ ಅತ್ತು ಕೈಕರ್ ಸರಿ ಇಪ್ಪೊಡುದು ಪ್ರತಿ ಮಾತ್ರ ನಡಪ್ಪ ಒಂದೇ ಅಂತ ಪ್ಯಾರ ಪ್ಯಾರ ಡಿನ್ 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 ಪಪ್ಪ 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 ಒಂಜಿ ಗಂಟೆ ಬೋಡು ಮಾತ್ರ ನಡಪ್ತಾರೆ. ಇದು ಒಂಜಿ ಗಂಟೆ ನಡ್ತಾರ ಬುರಿಯರ್ ಬುರಿಯರ್ ಬುರಿಯರ್. ಗುರು ಅಪ್ಪಣ ಜ್ಞಾನಂತುಂಡ ನಾನು ಗಿಡಪ್ಪೇರ ಅವಳು ಇಕ್ಲೆ ದಾನೆ ಹೌದು ಅವೆಲ್ಲ ಅಂಜಿ ನಾನು ನೋಡಿ. ಇದು ನಮ್ಮ ಪಚ್ಚು ಪ್ರಜ್ವ ಅವರ ತೋಟ ಎಷ್ಟು ದೊಡ್ಡದು ನೋಡಿ. ಎಂಚ ನೋಡಿ ಎಷ್ಟು ದೊಡ್ಡ ಅವರ ತೋಟ ತೋಟ, ಎಷ್ಟು ದೊಡ್ಡ ಮನೆ, ಎಷ್ಟು ದೊಡ್ಡ ಮಕ್ಕಳು. ಪಾಪ ಉಂಡ ಪಾಪ ಹೋಯ್ತಾ ಅಂತ ನೀರಿಗೆ. ಎಂತ ಪಾಪ ಅಪ್ಪ ಚಂಡಿ ಚಂಡಿ ಕೂಲ್ ಕೂಲ್ ಹಾಪುಂಡು ಮಾರಾಯ. ಮಳೆ ಎಲ್ಲ ಇಲ್ಲ ಅಂದ್ರೆ ಹೋಗ್ಬೋದು, ಬಟ್ ಇವಾಗ ಮಳೆಗೆ ಆಟ ಹೋಗ್ಲಿಕ್ಕೆ ಆಗುದಿಲ್ಲ, ಹೆದ್ರಿಕೆ ಆಗುತ್ತೆ, ಜಾರತ್ತೆ. ಅದಾ ಎಂತ ಕೃಷ್ಣದ ಆಯ್ತಾ ಮನ್ಪೇನ ಮಾರಾಯ. ಕೃಷ್ಣ ಯೋಗಿ ತಕ್ಕನ ಮನೆಗೆ ಹೋಗಿದ್ದ ಅಂದ್ರೆ ಪ್ಯಾಂಟ್ ಪೂರ ಚಂಡಿ ಉಂಡು ಮಾರಾಯ. ಓಕೆ, ನಾನು ವಿಡಿಯೋನ ಇಲ್ಲಿಗೆ ಎಂಡ್ ಮಾಡ್ತೀನಿ. ಗುಡ್ ಬೈ, ಜೈ ಹಿಂದ್, ಜೈ ನೆಕ್ಸ್ಟ್ ವಿಡಿಯೋದಲ್ಲಿ ಸಿಗ್ತೀನಿ. ಅಲ್ಲಿವರೆಗೂ ಎಲ್ಲರೂ ಖುಷಿಯಾಗಿರಿ, ಎಲ್ಲರನ್ನು ಖುಷಿಯಾಗಿಟ್ಕೊಳ್ಳಿ. ಜೈ ರಾಧೆ ಕೃಷ್ಣ, ಜೈ ಹಿಂದ್, ಜೈ Karnataka. Bye bye, take care, love you all. Yogi ತಕ್ಕನವರು ಯೋಗಿ ತಕ್ಕನವರು ಇವಾಗ ಅವರ ಅಣ್ಣನ ಮನೆಗೆ ಹೋಗೋರಂತೆ. ರಿಕ್ಷಾ ಸೌಂಡ್ಗೆ ಹೇಳ್ತಾ ಉಂಟು. ಅಮ್ಮ ದೂರ ಪೋತೇರಂಬೆ, ಅಮ್ಮ ದೂರ ಪೋತೇರು ಅಮ್ಮ. ಸರಿ ಸರಿ, ಯಾನ್ ಮುಲ್ಲು ವಿಡಿಯೋ ಎಂಡ್ ಮಲ್ಪಂತ ಬೊಕ್ಕಲ್ಲ ವಿಡಿಯೋ ಮಲ್ತಿನ ನೆರವೇರು. ಈ ಪೊಂಜ ಆಯ್ತಪ್ಪ ಮುಗ್ಗಿ ನಾನು ಇಜ್ಜತ್ತ ಪಾತೇರು ನಂದು.